ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಸ್ಟ್ಯಾಂಡ್ಅಪ್ ಯೂಟ್ಯೂಬ್ ಚಾನಲ್. ಇನ್ನಿ ದೂರ ಪಿದಾಡ್ದಿನಿಂದ ನಿಕ್ಲೆಗೆ ಸುರಿಕೆ ಪನ್ ಪುಜ್ಜಿ. ಸೊ ಹೋಗ್ಬಿನ ಕಮಾನ್ ಲೆಟ್ಸ್ ಗೋ. ಏರ್ ಮಾತ್ರ ತೊಗೊಂಡುಲ್ಲಾರ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚನೆ ಈ ವಿಡಿಯೋನು ಶೇರ್ ಅನ್ಪ್ಲೆ ಎಂಕ್ಲ ಸಪೋರ್ಟು ಇಂಚನೆ ಉಪ್ಪಡ್ ಬಂದೊಂದು ಇನ್ನು ಹೋಗಿನ ಪ್ಲೇಸ್ ಒಂದು ಐತೇನೋ ಅನ್ಬುದ್ದಿ ಸಸ್ಪೆನ್ಸ್. ಸೊ ಇಡೆ ಬರ್ರೆ ಮಂತೇರು ಮೂಲ ಆ್ಯಕ್ಚುಲಿ ಒಂಜಿ ಶೂಟಿಂಗ್ ಉಂಡು ಅಂಚದ್ದು ಇಡೆ ಬೈದಿನಿ. ಓ ಫಿಲ್ಮ್ ಒಂದು ಗೊತ್ತಿದ್ದು ಒಂದು ಎಲ್ಲೇ ಶಾರ್ಟ್ ಉಂಡು ಬಲೆ ಪಂತೇರು ಅಂಚದು ಬೈದಿನಿ. ನಾನು ಪೋದು ತೂದು ಪಾತಿರೋಡು ಕಾಲ್ ಮಲ್ತೆ ಬಿಸಿ ಬರೋದುಂಡು ಮತ್ತೆ ಕೊಡೋರು ಟ್ರೈ ಮಾಡ್ಕೊಡು. ಸೊ ಏನಿತ್ತು ಶೂಟಿಂಗ್ ಲೊಕೇಶನ್ ಬೈದೆ ಮೂರು ಮಾತೆಲ್ಲ ಒಳ್ಳೆ ಇರಲಿ ಮೂರು ಸೆಟ್ಟು ತುಳಿ ಸೆಟ್ಟತ್ತು ಇಲ್ಲೇ ಎಂದು ಮತ್ತು ಜೋಕಲ್ ಮಾತು ಒಳ್ಳೆ ಇರಿ ಎಲ್ಲೇ ಜೋಕಲು ಶೂಟಿಂಗ್ ಬೈದಿನ. ಇಂಥ ಶೂಟಿಂಗಿಗೆ ಚಿಂತನ್ ಸುಳ್ಯ ಬೈದಿರು ಈ ಮನೆ ತೂತಾರಂದೇನು ನಿಖಲ್ ಮಾತಾಡಲ್ಲ ಹಾಯ್ ಚಿಂತನ್ ಬುಕ್ಕ ಬರ್ರಿ ದೂರದ ಬರ್ತಾರ ಬೇಗ ಬಿದ್ದಾಡ್ತಾರ 6 ಅಲ್ಲ ಯಾರು ನಮ್ಮಲ್ಲ ಒಳ್ಳೆಯರು ಮಾತಾಡಲ್ಲ ಹಾಯ್. ಸೊ ಎಂತ ಫೀಲ್ ಆಗ ಶೂಟಿಂಗ್ ಬರ್ತಿದ್ದು ಖುಷಿ ಆಗ್ತದ? ಎಕ್ಸೈಟ್ಮೆಂಟ್ ಇಲ್ವಾ? ಉಂಟು. ಟೆನ್ಷನ್ ಆಗ್ತದ? ಇಲ್ಲ ಅಲ್ಲ ಅಂದ್ರೆ ಫಸ್ಟ್ ಇವಲ್ಲ ಎಂತ ಆಗೋದಿಲ್ಲ, ಒಳ್ಳೇದು ಮಾಡಿ ಆಯಿತಾ. ಬೊಕ್ಕ ಮೂಲ ಎಂಕಲ್ನ ಎಲ್ಲೆಲ್ಲಿ ಜೋಕುಲು ತುಳು ಸಿನಿಮಾ ರಂಗದ ಭವಿಷ್ಯ ಮಾತಾ ಎಲ್ಲೆಲ್ಲಿ ಜೋಕುಲು ಹಾಯ್ ಏನಪ್ಪದಾರ ಅದೇ ಸೋನಾಲಿಯಾ? ಹಾಂ ಇನ್ನು ಶೂಟಿಂಗ್ ಉಂಡ ಇರೋ ಟೆನ್ಷನ್ ಆಪ್ನ ಎಂಚ ಆಪ್ನ ಹಾಂ ಖುಷಿ ಆಪ್ನ ಟೆನ್ಷನ್ ಆಪ್ನ ಎಂಚ ಆಪ್ನ ಖುಷಿ ಆಪ್ನ ಹಾಂ ಟೆನ್ಷನ್ ಮಾಡ್ಪಚ್ಚಿ ಖುಷಿ ಮಾಡ್ಬಿಡ್ಲೇ ಅಂತೇನೆ ವಿಶ್ವನಾಥ್ ಇರಲಿಲ್ಲ ಮೇರೆ ಒಂಜಿ ಎಡ್ಡ ಆರ್ಟಿಸ್ಟ್ ಬತ್ತಿ ಇವಾಗ ಬಾರಿ ಒಂಜಿ ಪೊರ್ಲುಡು ಎಂಗ್ಲೆ ಮೂರು ಮಾತಾ ವ್ಯವಸ್ಥೆ ಮಾತಾ ಪೊರ್ಲುಡು ಮಂತ್ ಕೊರಿ ಇಂದು ಎಂಗೆ ಎಕಡೆ ಪಂಡ ಮರತ ಇಂದು ನಮ್ಮ ಡೈರೆಕ್ಟರ್ನ ಮಗಲ್ ಬೊಕ್ಕ ಓಡಿ ಟೆನ್ಷನ್ ಆಪುನಿ ಅದ ಡೈರೆಕ್ಟರ್ನ ಮಗಳಿಗೆ ಟೆನ್ಷನ್ ಬೊಕ್ಕ ಬೇತೆಗಳಿಗೆ ಟೆನ್ಷನ್ ಆಗುದಿರುವುದು ಟೆನ್ಷನ್ ಆಗುದು ಅದೇ ಎಡ್ಡ ಮಲ್ ಬರೋದಾ ಗುಡ್ ಲಕ್ ಮಿತುಲಿ ಎಸ್ ಎಂದೇರು ಇರ್ನ ಬದಾರ ಅದೇ ಐರಾ ಆ್ಯಕ್ಟಿಂಗ್ ಮನ್ ಬರೀ ಇರಲ್ಲ ಅಂತೇಳಿ ಮೂರು ಚಿಂತನ್ ಸುಳ್ಯ ಮೇರೆಗೆ ಮೇಕಪ್ ಮಂತೊಂದುಲ್ಲೇರಿ ಚೇತನಣ್ಣೆ ಬಾರಿ ಲೈಕ್ ಮೇಕಪ್ ಅಂತೊಂದುಲ್ಲೇರಿ ಅರಡಲ್ಲ ಪಾತೇರು ಪಾವೆ ಅದಿತ್ತು ಚೂರು ಬಿಸಿಲ್ಲೇರಿ ತಗೊಂಡ ಮಕ್ಳಿಗೆ ಇತ್ತೊಂದು ಶಾರ್ಟ್ ಉಂಟು ಮಕ್ಕಳ ಅಂಚನೆ ನಮ್ಮ ಪುಲಿ ಮುಂಚಿದ ಡೈರೆಕ್ಟರ್ ಉಳ್ಳೇರು ತ್ರಿಶೂಲ್ ಶೆಟ್ರಿ ಪಲ್ಲಿ ಈರ್ಬನೋಡು ಅದು ಮಲ ಮಲ ಡೈರೆಕ್ಟ್ನಾಗ ತಿಕ್ನಾಗ ಎಂಕ್ಲಿಗೆ ಟೆನ್ಷನ್ ಆಪನು ಪಾತೇರಿ ಇಜ್ಜಿ ಅಂಚದಾಲಿಜ್ಜಿ ಒಂದುಲ ಎಂಕಲ್ನ ಜಯಪ್ರಸಾದ್ ಎನ್ನ ಬ್ರದರ್ ಲೆಕ್ಕ ಸೇಮ್ ಟೀಮ್ ಪುಲಿ ಮುಂಚೆ ಎಂಚಿ ಟೀಮ್ ವರ್ಕ್ ಮಾಡ್ತಂಡು ಅವೇ ಟೀಮ್ ನಲಂಜಿ ಪ್ರೊಡಕ್ಷನ್ ಅಂಚ ವಿ ಆರ್ ಫ್ರೆಂಡ್ಸ್. ಇನ್ನು ಆ ಒಂದು ಪುನು ಐಸಬ್ಬಸ್ ಮೂವಿ ಶೂಟಿಂಗ್ ಆವೊಂದು ಮೂಲು. ಸೊ ಈತ ಹಾರ್ಡ್ ವರ್ಕ್ ಮಂತಂದ್ರೆ ಅತ್ತ ನೀನು ಬಾರಿ ಜೋರು ದುಂಬುಲ ಉಂಡು ಖಂಡಿತ ಇನ್ನು ದುಂಬುಲ ಉಂಡು ಅಂಚದು ದಯದಿ ತುಳು ಪಿಚ್ಚರ್ ತೂಲೆ ನಿಗ್ಗಲ್ ಪಿಚ್ಚರ್ ತೂಂಡ ಎಂಕಲ್ ನಿಗಿಲಿಜ್ಜಾಡ ಎಂಕಲಿಜ್ಜ ನಿಗಿಲ್ ತೂಪುನೊಂಜಿ ಮೂವಿ ಎಂಟರ್ಟೈನ್ಮೆಂಟ್ ಅದು ಉಪ್ಪು ಐತೆ ಪಿರೋಡು ಏತೋ ಟೆಕ್ನಿಷಿಯನ್ಸ್ ಏತೋ ಕಲಾವಿದರು ಏತೋ ಜೀವನ ನಡ್ತೊಂದುಪ್ಪುಂಡು ಅಂಚಾದು ಎಂಕ್ಲೆಗಾದು ತುಳುನಾಡದ ಭಾಷೆಗಾದು ದಯದಿದ್ದು ತುಳು ಪಿಚ್ಚರ್ಸ್ ತೂಲೆ ಸಪೋರ್ಟ್ ಮಾಡ್ತಲೆ. ಥ್ಯಾಂಕ್ ಯು. ಕೆಲವರು ನಮ್ಮ ಸ್ಕ್ರೀನ್ದ ಮಿತ್ತುರುಪುನಗಲೇ ಮಾತಿನ ತೂಪ ಸ್ಕ್ರೀನ್ದ ವಿರೌಡ್ಲ ಮಸ್ತ್ ಬಂಗಾರ ಪುನಗಲು ಉಪ್ಪೇರು ಮೇರೆನ್ ತುಲೆ ಮೇರ್ಲ ಎಡ್ಡ ಆರ್ಟಿಸ್ಟ್ ಎಡ್ಡ ಕಲಾವಿದೆ ಅಂಚನೆ ಅದು ತುಲೆ ಯಾರ ಕೈ ಮೇರೆ ನೆಟ್ ಅಸೋಸಿಯೇಟ್ ಡೈರೆಕ್ಟರ್ ಆಗ್ಲ ಮಂತೊಂದಲ್ಲೇರು. ಸೊ ನಾನು ಹಾರ್ಡ್ ವರ್ಕ್ ತೋಜು ನಂಗೆ ತೂನಾಗನೆ ಇನ್ನು ಮಾತ್ರ ಮೊನ್ನೆ ಅದು ಬಂದು ಬರ್ತೀನಿ ಅವ ಆರೊಂಚೂರು ಮೇಕಪ್ ಮೇಕಪ್ ಕ್ಲಿಯರ್ ಅದು ಪೋತಿ ಎಂತ
ನಿಖಲ ಮಾತಾಡಲ್ಲ ಪಾತೇರ್ ಬೇ ನಮ್ಮ ಡೈರೆಕ್ಟರ್ ಪಾತೇರ್ ಪಾತಿದ್ದೆ ಯಾರು ಮಸ್ತ್ ಬಿಸಿಲ್ಲೇರು ಏತು ಬೇಲೆಡೆ ಏತು ಬಿಸಿಲ್ಲೇ ಬಂಡ ತುಲೆ ಪ್ರತಿಯೊಂದು ಎಲ್ಲೆಲ್ಲೇ ಬೇರೆಗಳ ಇಂಪಾರ್ಟೆನ್ಸ್ ಕೊಡ್ದು ಮಾತೊಂದುಲ್ಲೇರಿ. ನಮಸ್ಕಾರ ಮಾತೇರಿಗಳ ನಾಡಿದ ಜನಕ್ಲೆ ಮಾತೇರಿಗಳ ನಮಸ್ಕಾರ. ಇನಿ ಎಂಕ್ಲ ಒಂಜಿ ಐಸ ಬಸ್ ಅದ ಕಡೇತ ಲಾಸ್ಟ್ ಪ್ಯಾಚ್ ವರ್ಕ್ ಒಂಜಿ ಶೂಟ್ ಒರಿದಿತ್ತು ಐನಿ ಮಲ್ತೊಂದುಲ್ಲ ಐಟ್ ಒಂಜಿ ಎಲ್ಲಿ ಒಂಜಿ ಚಿಕ್ಕ ಬಕ್ಕ ಚೊಕ್ಕದ ಪಾತ್ರ ಮೇಲ ಮಲ್ತೇರು ಸಂದೇಶರು ಹೆಂಗೊಂದು ಅವಕಾಶ ಕೊಡ್ರಿ ಶೋಕಡು ಮಲ್ತೇರು ಅಂಚ ಮಾತೆಲ್ಲ ಒಂಜಿ ಬೇಗಡೆ ಬರ್ಪ ಐಸ ಬಸ್ತ ಬೇಗಡೆ ಪೂರ ಮುಗಿತು ಪೋಸ್ಟ್ ಪ್ರೊಡಕ್ಷನ್ ಪೂರ ಮುಗಿತದೆ ಬೇಗ ಪಿಕ್ಚರ್ ಬರಪ್ಪ ತೇರಕ್ಕೆ ಬರ್ಪನು ಇದನ್ನ ಪೂರ ನನ್ನ ಆಶೀರ್ವಾದಪ್ಪ ಕೇಳ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ನನ್ನ ಫಿಲ್ಮ್ ಇಂಡಸ್ಟ್ರಿಗೆ ಇರೋದು ಬರೋಡು ಖಂಡಿತ ತುಂಬ ಕೊಡ್ಕ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತು ಮಂತೊಂದುಲ್ಲೆ ರಾಯನಡ ಇಂಥ ಹಾರ್ಡ್ ವರ್ಕ್ ಮಲ್ತು ಮನ್ಪುನಕ್ಲಿಗೆ ತುಳುವೇರು ನಿಜವಲ್ಲ ಸಪೋರ್ಟ್ ಮನ್ಪೊಡು ಯಾನ್ ಆ್ಯಕ್ಚುಲಿ ಎಂಕ್ ಆರು ಪನ್ನ ಕಾಲ ಉಂಟು ಎಂಕ್ ಮೂಲ ಬತ್ತು ಎಂಚ ವರ್ಕಿಂಗ್ ಒಂದು ಐಲ್ನ ತುಯಾರ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು. ಸೊ ಇಡ ಬತ್ತು ಮಸ್ತ್ ಖುಷಿ ಅಂದೆ ಎಂಕೆ ಬೆಗರು ಈ ಸೆಕ್ರೆಟ್ರಿ ಪಾಪ ಈ ತುವಂಗ ಮಂತಂದಲ್ಲಿ ಸೊ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ. ತುಳು ಎಂಗೊಂದು ಹೊಸ ಫ್ರೆಂಡ್ ತಿಕ್ಕೇರಿ ಮೂಲ ಬತ್ತದು ರಿಸಲ್ಟ್ ಬತ್ತನಿ ಈ ಸರ್ದ ಪಾಸ ನಮಗೆ ಫಿಲ್ಮ್ ಉಂಡು ಸುಮಾರು ಆರ್ಟಿಸ್ಟ್ ನಕ್ಲೆ ಸ್ಟೇಜಿನ ಮಾತು ತೂಪ ಯಾನ್ ಕೂಡ ಒಂಜಿ ಬ್ಯಾಕ್ ಗ್ರೌಂಡ್ ಉರುಪುನಂಚಿನ ಒಂಜಿ ಮಲ್ಲ ಆರ್ಟಿಸ್ಟ್ ನನಗೆ ಪರಿಚಯ ಅನ್ಪೆ ದೇ ಮೂಲುಲ್ಲೇರು ನಮ್ಮ ಚೇತನ್ ಕಲ್ಲಡ್ಕ ಹೈ ತುಲೆ ಮೇರೆ ನಮ್ಮ ಫಿಲ್ಮ್ ಮೇಕಪ್ ಮತ್ತೊಂದುಲ್ಲೇರು ಬಾರಿ ಪೊರ್ಲು ಬಂತೇರಿ ಇತ್ತು 2 ಇಯರ್ ಇತ್ತು ಒಂಜಿ 2-3 ಜನ ಆಲ್ರೆಡಿ ಮೇಕಪ್ ಮಾಡ್ತಾರೆ ಹಂಗೆ 2 ಇಯರ್ ಬೊಕ್ಕ ಚೇತನ್ನ ಎಂಚ ಫೀಲ್ ಆಪ್ನಿರಿ ಗುಡ್ ಖುಷಿ ಆಗ ಬಾರಿ ಒಂಜಿ ಎಡ್ಡೆ ಜನ ಬಾರಿ ಪೊರ್ಲು ಪಾತೇರು ವೇರು ನಿಕ್ಲೆ ಬೇತೆ ಒಯ್ಯರಗಂಡ ಫಿಲ್ಮ್ ಕಾಡು ವೈಕಾಡು ಮೇಕಪ್ ಪಡ್ತುಂಡ ಚೇತನ್ ಪನ್ಲೆ ಹಿರೇಗಿತ್ತ ಈ ಫಿಲ್ಮ್ದ ಬಗ್ಗೆದೆಲ್ಲ ಪನೋಡ ಈ ಫಿಲ್ಮ್ ಎಡ್ಡೆ ಟೀಮು ಎಡ್ಡೆ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೆ ಒಂಜಿ ತುಳುಕ್ ಒಂಜಿ ಎಡ್ಡೆ ಗಿಫ್ಟ್ ಕೊರುವೆರು ಉಂಡು ಧೈರ್ಯ ಓ ಫಿಲ್ಮ್ಲ ಆಗ್ಪಾಡು ತುಳು ಫಿಲ್ಮ್ನ ಏಪಲ ಒಂಜಿ ಸರಿ ಅನ್ನ ಬತ್ತು ತೂಲೆದ ಬಣ್ಣದಂಡ ಒಂಜಿ ಇಂಡಸ್ಟ್ರಿ ಬುಳೆಯೋಡಾಂಡ ಜನಕ್ಲು ಬರೋಡು ನಿಕ್ಲು ಥಿಯೇಟರ್ಗೆ ಬತ್ತನ್ನ ಮಾತ್ರ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಬುಳೆಯರ ಸಾಧ್ಯ ಇತ್ತೆ ನಮ್ಮ ಒಂಜಿ ಸ್ಟಾರ್ಟಿಂಗ್ ಸ್ಟೇಜ್ ಇರಲ್ಲ ಅಲ್ತರದ್ದು ದುಂಬು ಪೋಡು ಬಣ್ಣದಂಡ ಜನಕ್ಲ ಸಪೋರ್ಟ್ ಅತಿ ಅಗತ್ಯ. ಸೊ ಮಾತ ಫಿಲ್ಮ್ಗಳ ಸಪೋರ್ಟ್ ಉಂಟ್ಲ ಈ ಫಿಲ್ಮ್ಲ ಯಾನ್ ತುಯಿನ ಮಟ್ಟ ಮಸ್ತ್ ಭಂಗವತ್ತ ಮನ ಮಂತಲ್ಲ ಥಿಯೇಟರ್ಗೆ ಬತ್ತು ತುಳು ಫಿಲ್ಮ್ ಮಸ್ತ್ ಸಪೋರ್ಟ್ ಮಾಡ್ಬೋದು ಮಾತಾಡ ಸಪೋರ್ಟ್ ಉಂಟ್ಲೆ ಅಂಚನೆ ಮೆರೆಗ್ಲ ಸಪೋರ್ಟ್ ಉಂಟ್ಲೆ ಚೇತನನ್ನೇ ನಮ್ಮ ಡೈರೆಕ್ಟರ್ನ ಮಗಳಿಗೆ ಮೇಕಪ್ ಬಂದು ಬೇರೆ ಜೂನಿಯರ್ ಹೀರೋಯಿನ್ ನಾನು ನೆಕ್ಸ್ಟ್ ಫ್ಯೂಚರ್ ಮೇಲೆ ಹೀರೋಯಿನ್ ಆಪಿನ ಚಾನ್ಸಸ್ ಉಂಟು ಸರಿ ತುಳಿ ಅಂಚನೆ ನಮ್ಮ ತುಳು ನಾಟಕ ರಂಗಡು ಮಸ್ತ್ ಸಾಧನ ಮಲ್ತಿನಂಚಿನ ಚಂದ್ರಾಸ್ ಕದ್ರುಳ್ಳಿಯರು ಮಲ್ಲ ಹಿರಿಯ ಕಲಾವಿದರು ಎಂಕಲಂಚಿನ ಇಲ್ಲಿಯ ಕಲಾವಿದರು ಎಲ್ಲ ಬಾರಿ ಮೋಕೆರಿ ಬಾತಿರು ಎಂಗ್ಲ ಬಾರಿ ಖುಷಿ ಆಗ ನೀ ಶೂಟಿಂಗ್ ಬೈದರೆ ಎಂಚ ಆಗುಂದು ಸರ್ ಖುಷಿ ಸೊಲ್ಲು ಪಿಕ್ಚರ್ಗೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ದೆ ಬಣ್ಣ ಪಿಕ್ಚರ್ ಮಾತ್ರ ಗಜಿಬಿಜಿ ಯಾರೇ ಬರಲಿ ಬಕ್ಕ ಬೇಗ ಬರ್ರೆಲ್ಲ ಬರಲಿ ಪುರ್ಲುಡು ಅದು ಒಂಜಿ ಬತ್ತನೆಲ್ಲ ಮಲ್ಲಿರ್ತದೆ ಸಂತೋಷ ಅಂಡ್ ಆತು ಪುರ್ಲುಡು ಬರೋಡು ಅವು ತೂಪಿನಕ್ಲೆಲ್ಲ ವರ್ಷ ಕೂಡ ಬತ್ತನ ಕಾತೊಂದು ಉಪ್ಪು ತುಳು ಇಂಡಸ್ಟ್ರಿ ವರ ಡೆವಲಪ್ ಆಗಿ ನಡೆ ಮುಟ್ಟ ಜನಕ್ಕೆಲ್ಲ ಸಪೋರ್ಟ್ ಒಂಚೂರು ವರ ಅಂಚಿಂಜ ಆಂಡಲ್ಲ ಜನಕ್ಲ ಸಪೋರ್ಟ್ ಬೋರ್ಡು ದಯವಂಡ ತುಳು ಇಂಡಸ್ಟ್ರಿ ಬುಲೆಯೋಡು ಬಣ್ಣದಂಡ ಜನಕ್ಲ ಹೆಚ್ಚೆಚ್ಚ ತುಳು ಫಿಲ್ಮ್ ಟಾಕೀಸ್ ಬರೋಡು ಇತ್ತದಾದತ್ತು ಮಣ್ಣಿ ಟಿ ವಿ ಬರ್ತದ ಕೆಲವು ಮಾತ್ರ ಚಲ್ಲರ್ ಪಿಲ್ಲರ್ ಆಗ್ತದೆ ಅವೇನೊಂದು ಆಯ್ನ ತುಂತದು ಟಾಕೀಸಿಗೆ ಬರ್ಪಿಲ್ಲ ಅಂಚ ವ್ಯವಸ್ಥೆ ಮಾಡ್ಬೋದು ಒಂದು ಊರದ್ದು ಟಿ ವಿ ನೆಟ್ ಬರ್ತದ ಆಂಡು ಅಂಚಣ್ಣಾಗ ಬೊಕ್ಕ ಪಿಕ್ಚರ್ಗೆ ಇರ್ಬೋದು ಅಂಚ ಯಾರೇ ಬರಲಿ ಟಾಕೀಸಿಗೆ ಬತ್ತು ತೂಪಿನ ಅಂಚ ವ್ಯವಸ್ಥೆ ಮಾಡ್ಬೋದು ಅಪ್ಪ ತುಳು ರಂಗಭೂಮಿ ಅವಡು ಸಿನಿಮಾ ಅವಡು ಒರಿಗೋಡು ಇನ್ನು ಏರ್ ತೆಗೆದು ಭಾರಿ ಖುಷಿ ಹಿರಿಯ ಕಲಾವಿದರು ಅಂತ ನಿಖಲಂಚಿನ ಜವಣಿಯರು ಈ ನೆಕ್ ಪಿಕ್ಚರ್ ಕಾವಡು ರಂಗಭೂಮಿ ಕಾವಡು ಯಕ್ಷಗಾನ ಕಾವಡು ಮಾತೆಕ್ಲು ಬರೋದು ಬಟ್ ಕಲೆ ಮಾತ ಒರಿಯೋಡು ಆಶೀರ್ವಾದ ರೇಪಗಳ ಇಡೆ ಬರ್ತದೆ ಭಾರಿ ಖುಷಿ ಮಾತ ಸುಮಾರು ಕಲಾವಿದರು ತಿಕ್ಕೇರು ಎನ್ನ ಶಾರ್ಟ್ ಆಂಡು ಎಲ್ಲೇ ಶಾರ್ಟ್ ಮಸ್ತ್ ಮಲ್ಲ ಶಾರ್ಟ್ ದಾಲತ್ತು ಅಂಡ್ ಹಿಂಗೆ ಮೂಲ ಬತ್ತು ಮಕ್ಕಳು ವಾಕಿಂಗ್ ಸ್ಟೈಲ್ ಏರ ಬೊಕ್ಕ ಮಕ್ಕಳ ಬಾತೇರು ಭಾರಿ ಖುಷಿ ಸೊ ಇಂಥ ಬ್ಲಾಗ್ನು ಇದೇ ಮುಗಿತಂದಿಲ್ಲ ನಿಗ್ಲ ಮತ್ತೆ ಒಂದು ರಿಕ್ವೆಸ್ಟ್ ಆದ ಬಣ್ಣದನ್ನ ತುಳು ಫಿಲ್ಮ್ನ ಟಾಕೀಸಿಗೆ ಬತ್ತು ತುಳು ಫಿಲ್ಮ್ನ ಬುಲೆಪಾಳೆ ನಾವು ನೆಕ್ಸ್ಟ್ ಲೆವೆಲ್ ಬೋರ್ಡ್ ಬಂದ ಜನಕ್ಕೆಲ್ಲ ಸಪೋರ್ಟ್ ಬೋರ್ಡು ಸೊ ಮಾತ ಫಿಲ್ಮ್ನಲ್ಲಿ ಬುಲೆಪಾಲೆ ಟಾಕೀಸಿಗೆ ಬತ್ತು ತೂಲೆ ಅಟ್ಲೀಸ್ಟ್ ವಾರ ಒಂಜಿ ಫಿಲ್ಮ್ ಆಲ್ ಟಾಕೀಸ್ ಬತ್ತು ತೂಪಿನ ಒಂಜಿ ಅಭ್ಯಾಸ ಮಂತೊಲ್ಲೆ ದಯವಂಡ ನಮ್ಮ ಇಂಡಸ್ಟ್ರಿ ಬುಲಿಯೋಡು ಸೊ ಮಾತೆರೆಗ್ಲ ಅಡ್ಡೆ ಬಂದು ಮಾತೆರೆಗ್ಲ ಸ್ವಲ್ಪ ಮೇಲೂ ಬಾಯ್.